ನಡೆದತ್ತನ ಹೊಸ ವ್ಲಾಗ್ ಸ್ವಾಗತ. ಸೊ ಯಾಲ್ನ ಸೋನ್ಲ ಇನ್ನಿ ನಮ್ಮ ಒಂಜಿ ಮೋಲಲ್ನ ಭಯಂಕರ ಕಟ್ಟ ಫ್ಯಾನ್ಸ್. ಸೊ ಇನ್ನಿ ಕುಂಜಾಲಿ ಮರಕ್ಕ ರಿಲೀಸ್ ಅಂಚ ಕೋಟೆಂಗ್ಲ ಪ್ರೀಮಿಯಂ ಶೋಗೆ ಪ್ಲಾನ್ ಮಾಡ್ತಿದ್ದ ಕತ್ತಲೆ ಪತಂಜರಿಗೆ ಮಾತ್ರ ಫುಲ್. ಸೊ ಅಂಚೆ ನೀ ಕಾಂಡೆ ನಮ್ಮ ಸೂರ್ಯಲ ತುಲೆ ಬರೀಟ್ ತೋಜುವೇರು ನಿಕ್ಲಿಗೆ ರೈಸ್ ಆಪನ ಟೈಮಿಗೆ ನಮ್ಮ 2 ಜನ ಚಡ್ಡಿಡಿ ಪಾಟೊಂದು ಸೀದಾ ಈ ಬಂದು ತಮಾಲ್ಗೆ ಕುಲ್ತು ನಡ್ತೊಂದು ಬಿದ್ದಾಡ್ದ ಪಂಡ ಒಂಜಿ ದಿಕ್ಕಡು ಡ್ರಾಪ್ ಇತ್ತು ಅಲ್ಲಿ ತಿರ್ಸಿ ನಡ್ತೊಂದು ಬಿದ್ದಾಡ್ದ. ಸೊ ಮೂವಿಗೆ ಭಯಂಕರ ಹೈಪ್ ಉಂಡು ಪಂಡ ಒಟ್ರಾಸಿ ಇತ್ತೇನೆ 14,000 ಒಂದು ಎತ್ತು ಶೋ ಉಂಡು 14,000 ಶೋ ಉಂಡಿಗೆ ಗೈಸ್. ದಾದ ಅವಸ್ಥೆ ತುಲೆ ವರ್ಲ್ಡ್ ವೈಡ್ ಕಂಪ್ಲೀಟ್ 10 ಫ್ಯಾನ್ಸ್ ಉಲ್ಲೇರು ಮೋಲ್ಲಾಲ್ಗೆ. ಸೊ ತೂಕ ಅಲ್ಪ ಉಲೈಡ್ ಮಾತ್ರ ತೆಪ್ಪೇರ ಹಾಪಣ ಮಾತ್ರ ಗೊತ್ತುಜ್ಜಿ ಮೂವಿ ಅಂಚೆತ್ತನು ತೂತು ಪನ್ಪೆನಿಗೆ. ಓಕೆ ಗೈಸ್, ರೋಡ್ ಸ್ಟೇಷನ್ಗೆ ಎತ್ತ್ಯ. ಸೊ ಟ್ರೈನಿಂಗ್ ವೇಟಿಂಗ್. ಸೊ ನಮ್ಮ ಪೋಪು ನೋವು ಗೊತ್ತಿನ ಗೈಸ್ ಥಿಯೇಟ್ರ್ ನಮ್ಮ ಆನಿಯವರ ಮಲ್ತಿತ್ತ ತುಲಿ ನಮ್ಮ ಈ ಬಂದು ಗೋಪುರ ದೆಪ್ಪುನ ಟೀಮ್ ಇಡಿ ಈ ಬಂದು ಬತ್ತು ತಮೋಲ್. ಸೊ ಈ ಬಂದು ಬತ್ತು ತಮಲ್ಗೆ ಪೋಂದಿಲ್ಲ ದಯ ಬಣ್ಣ ಮೂಲ ಡಿ ಎ ಪಿ ನಕ್ಲಿ ಪೂರ ಕೈತಲುಪುನ ಮೋಲ್ ಬಂಡ ಒಂಜಿ ಈ ಬಂದು ಬತ್ತು ತಮಲ್. ಓಕೆ ಸೊ ಗೈಸ್ ಪಿರೊಂಜಿ ಈ ವ್ಲಾಗ್ ಪಾಡ್ನ ಹಿಡ್ಬೇಕು. ನೆಕ್ಸ್ಟ್ ವ್ಲಾಗ್ ಮಸ್ತ್ ಎಡ್ಡೆಪ್ಪುಂಡು ನ್ಯಾಷನಲ್ ಡೇದ ಬಗ್ಗೆ ಮತ್ತು ಒಂಜಿ ವ್ಲಾಗ್ ಮಲ್ತದೆ. ಸೊ ಇನ್ನಿತ್ತ ವ್ಲಾಗ್ ಇನ್ನೇ ಪಾಡ್ನ ಇಡಲೆ ಪ್ಲ್ಯಾನ್ ಮಾಡ್ತಾರೆ ಎಂದು ಇನ್ನಿ ಕಾಂಡೆದ ಶೂಟಿಂಗ್ ಮಲ್ಪುನ ಇಕ್ಲಿಗೆ ಇನ್ನೊಂದು ಬಯ್ಯ ಹತ್ತನ ಕತ್ತಲೆ ತುಯರೆದಿಕೊಂಡು. ಓಕೆ ಸೊ ಟ್ರೈನ್ ಬತ್ತ ಹಿಡ್ಕ ಸೀದಾ ಪೋಯಿ ನಮ್ಮ ಈ ಬಂದು ಬತ್ತು ತಮಲ್ಗೆ ನಿಕ್ಲಿಗೆ ತೋಲಿ ಪೂರ ಈ ಬಂದು ಬತ್ತುತ್ತ ಮಾಲ್. ಸೊ ಆಯ್ತು ಒಲೈಬೋದು ನಾನು ನೆಕ್ಸ್ಟ್ ಸೀದಾ ಥಿಯೇಟ್ರ್ ಹೋಗ್ಬೋದು ಪಿಕ್ಚರ್ ಹೋಗ್ಬೋದು ಲಾಲೇಟನ ಐಷಾ ಬಾಸ್ ಗುಂಜಾಲಿ ಮರಕ್ಕ ಎಷ್ಟು ನಮ್ಮ ಲಾಲೇಟು ಅಂದರೆ ನಮ್ಮ ಭಯಂಕರ ಫೇವ್ರೇಟ್ ಜನ ಅವ್ರನ್ನ ಬರೀ ತಿಂದು ಒಂಚೂರು ಫೇಸ್ ಕಟ್ ಒಂಚೂರು ಸ್ಮೈಲ್ ಮಾತಾ ಒಂಚೂರು ನಾಲೆಜ್ಜಿ ಉಂಟಂತೆ ಯಾರು ಕೋಪಟ್ ಭಯಂಕರ ಇಂಥ ಜನ ಅವ್ರನ್ನ ಪಿಕ್ಚರ್ ಫೇವ್ರೆಂಗ್ಲ ಕಾಂಡೆ ಕೋಡೆ ಕತ್ತಲಿನ ಬಿಡೋದಿಲ್ಲ ಇದು ಇನ್ನೂರು ನಮಗೆ ಬೇರೆ ಬುಧವಾರ ಪ್ರಣವ್ ದರ್ಶನ ಸಾಂಗ್ ಉಂಟು ಬೊಕ್ಕ ಬೇರೆ ಅರ್ಜುನ್ ಸರ್ಜಿ ಮಾತು ಗೊತ್ತುಂಟು ಎನ್ನ ಗುರ್ತದೆ ಇದು ಸುಂದರ್ ಶೆಟ್ಟಿ ತುಂಬು ಸೋನ್ನ ಕ್ಲಾಸ್ಮೇಟ್ ಅದು ಬೇರೆ ಪ್ರಭು ಉಂಟು ಆರು ಇರ್ತೀರಿ ಬೊಕ್ಕ ಊರು ಬರ್ತೀವಿ ದುಬೈಗೆ ಇರ್ತಿರ್ತೀವಿ ನಾನು ದುಬೈಗೆ. ಸೊ ಪಿಕ್ಚರ್ ಬರ್ತದಾರೆ ಮರೆಕ್ಕಾರ್ ಲಯನ್ ಆಫ್ ದ ಅರೇಬಿಯನ್ ಸಿ ಪ್ರಿಯದರ್ಶನ್ ಮೂವಿ. ಸೊ ನನ್ನ ಏನು ನಿಕ್ಲಿಗೆ ಒಂದು ಕೈತಲ್ಲಿ ಕ್ಲೋಸ್ ಹಿಡಿದು ತೋಜಾರೆ ಎನ್ನೆಲ್ಲಾರನ್ನೆಲ್ಲ ತೂಲೆ ಒಂಚೂರ ನಾನೊಂಚೂರು ಎಲ್ಲೆಡೆ ಒಂದು ಕಾಲು ಟ್ರೋಲ್ ಸೆಲ್ಫ್ ಟ್ರೋಲ್ ಬಂತು ಉಂಟು ಅದು ಮೋಲೆಲ್ಲ ಸಿಮಿಲಾರಿಟಿ ಉಂಟು ಅದು ನಮ್ಮ ಒಂದು ಖುಷಿ ಆಪಂತುಲ್ಲ ಅವ ನೆಟ್ ರೀಲ್ಸ್ ಪೂರ ಬರೋದಿತ್ತು ತುಂಬು ಹೌದು ಅದು ಇಂಚೆ ಮೋನೆ ಪಡ್ದು ಮಳೆಯಳ್ಳಿ ಕೆಂದ ಆಡ ಅಂಚೆ ಪೂರ ನಮ್ಗೆ ಓ ಸಾಲು ಉಂಡ ಚೂರು ನಿನ್ನ ಅಮ್ಮೆರೆ ಗಂಡು ಉಂಟು ಒಂಚೂರು ಉಂಡ ಪಪ್ಪಂಚನ ಬೇರೆ ಒಂಚೂರು ಅಂಚನೆ ಏನು ಒಬ್ಬಿಯಸ್ಲಿ ಬರೋಚ ಈಗ ನಿಕ್ಕಿಜ್ಜಿ ನಿಜ ಮೂರನೇ ಬಂದಿತ್ತೀರಿ ಯಾರು ಗೈಸ್ ಪುಕ್ಕಡೆ ಏನು ಪುಕ್ಕಡೆ ಯಾನ್ ಎತ್ತೆ ಕುಂಜಾಲಿ ಮರಕ್ಕರ ಪಿಕ್ಚರ್ ತುಲೆ ಆತ ಲಾಲೇಟನ ಫ್ಯಾನ್ ಪಂಡ ಯಾರಲ್ಲೇ ಒಂಚೂರು ಮತ್ತೆ ಇಮಿಟೇಟ್ ಮಲ್ಪೋಡು ಅವು ಒಂದು ಜಾತು ಒಂದು ಇದಾದ ಬಂದ್ಕೊಂಡು ಮನಸ್ಸು ಬರೋಡು ಖುಷಿ ಆಪಣು ಈ ಪಿಕ್ಚರ್ ಕೊಂಚ ಇಂಚ ಫಸ್ಟ್ ಡೇ ಮುಲ್ಪ ಒಂಜಿ ಫಸ್ಟ್ ಶೋಗೆ ಮತ್ತೆ ಬರೋಡು ಪಂಡ ಒಂಥರ ದಾದ ಬುಡಿ ಸುರಂತೀರ ಪೈ ಪೈ ಆರು ನೋಡಿ ಒಂದು ಫೋಟೋ ಎತ್ತಾರೆ ಪ್ಯಾನ್ ಮಾಲ್ ನೋಡಿ ಒಂದು ಫೋಟೋ ತೆಪ್ಪ ಸೂಪರ್ ಅದು. ಪಿಕ್ಚರ್ ತೂದಾಂಡಿ ಎಂತ ಪಿಕ್ಚರ್ ಗೈಸ್ ಎಂಕಲ್ನ ಫ್ರ್ಯಾಂಕ್ ಒಪಿನಿಯನ್ ಮಲ್ಲ ಎಂಕಲ ಮಲ್ಲ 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 ಮೋಲಲ್ ಫ್ಯಾನ್ಸ್ ಮಾತ್ರ ಒಂದು ಎಂಕ ಆತದಲ್ಲ ಅದೇ ಸುಮ್ಮನೆ ಮೆನ್ನಿನದ್ದು ಇದ್ದಿನ ಒನ್ ಟೈಮ್ ವಾಚ್ ಮೋಲಲ್ ಗೋಡದು ಹೊರದು ಒಲಿ ಮೂವಿ ಸ್ಟೋರಿ ಉಂಡು ಗೈಸ್ ಪಂಡ ನಮ್ಮ ಎನ್ನಿನ ಆತು ಒಂಜಿ ಇಂಕೊಂದು ಜ್ಯೂತಿಕ್ಕಜ್ಜಿ ಸತ್ಯ ಅನ್ಕೊಂಡು ಇಂಕ್ಲ ಕಾಂಡೆ ಆತು ಬೇಗ ಲಕ್ಕದು ಮತ್ತು ಮೂವಿ ಕೊಡೋದು ಹೋಗ್ತಾನೆ ಹೂವಿನ ಕೊಡೋದು ನಿಕ್ಲಿಗೆ ಲಾಸ್ಟ್ ಟೈಮ್ ನಮ್ಮ ಓದಿದ್ದದಲ್ಲಿ ವಿಡಿಯೋ ಏನೊಂಜಿ ದೋಜಾರ ಬಂದ್ಬೇಕು ಅಲ್ಲಿ ಮೂವಿ ಮಲ್ಲೆಜ್ಜಿ ದಾತನೊಂಜಿ ಮನಸ್ಸಿಗೆ ಹತ್ತು ಹೊರದು ಒಲಿ ತೂಲೆ ಬತ್ತದು ಮಾತನ ಗೊತ್ತಾಗ ಆಲ್ ಆ್ಯಕ್ಟಿಂಗ್ ಬೇತೆ ಲೆವೆಲ್ ಅತ್ತ ಅಂಡ್ಲಂಜಿ ನಮ್ಮ ಎನ್ನಿನಾಥ ಒಂಜಿ ಕ್ಯಾಮ್ರಾ ವರ್ಕ್ ಮತ್ತು ಹಾತ್ ಹಾಕಲು ಬಿಲ್ಡಪ್ ಕೋರ್ನಾಥ ಮತ್ತು ಅಲ್ಲಿ ಇಜ್ಜಂಡು. ಓಕೆ
ಸೊ ನೆತ್ತ ಬೇರೆ ಬಿರೊಂಜಿ ಬ್ಲಾಗ್ ಪಾಡುವೆ ಅವೆಡ್ಡೆ ಪುಂಡು ನೆಟ್ಟು ನಿಗ್ಲಿ ಮಲ್ಲದಲ್ಲ ದೂರ ದಿಕ್ಕಿದೆ. ಓಕೆ ಗೈಸ್ ಪಂಡ ಬೈ ಬೈ, ಸ್ಟೇ ಸೇಫ್. ಬೇಜಾರಂಡಲ್ಲ ಒಂಜಿ ಫುಡ್ ಒಂಜಿ ಸರಿ ಮನ್ಪೊಡು ಪಂಡದೆ ನಮ್ಮ ಫುಡ್ ಮಲ್ಲಿ ಬೇರೆ ಬರ್ತದೆ. ಸೊ ಓಕೆ ಆಪಡು ವಂಚನೆ. ಸೊ ಎಗ್ ಬಿರಿಯಾನಿ ಒಂಜಿ ಸೋಕ್ ತಿನ್ಕ ತಿನ್ನಿಡ್ದು ಬೊಕ್ಕ ಅದ ನಿನ್ನ ಫ್ರೆಂಡ್ ಬರ್ಪೇನಾ? ಫ್ರೆಂಡ್ ಬರ್ಪಿ ಸೊ ಸೊನ್ನೆರು ಫ್ರೆಂಡ್ ಒಲ್ಲಿರಿಗೆ ನಾನು ತೂರೆ ಪೋಯರುಂಡು ತೂಕ ಅಲ್ಪ ಲಾಗನ್ ಬೇರೆ ಆಪಣ ಮಲ್ಪುನು ಮಾಡುವ. ಭೋಜನದ ನಂತರ ಎಲ್ಲಾದರೂ ಹೋಗೋದಿದ್ರೆ ಅದು ಮತ್ತೆ ನೋಡುವ, ಹೋಗೋದಿದ್ರೆ ಹೋಗೋದು, ಅಲ್ಲದಿದ್ರೆ ಸೀದಾ ರೂಮಿಗೆ ಹೋಗಿ ಮಲಗೋದು, ಅಷ್ಟೇ.